welcome back to my YouTube channel Kudla Family Vlogs. ಇನ್ನಿತುಲೆ ಇನಿ ಸಂಡೇ ದಾನಿಲ್ಲ ಪುರ್ಸೊತ್ತಿಜ್ಜಿ ಇಲ್ಲಾಡು ವಾಷಿಂಗ್ ಅವು ಒಂದು ಪಂಡದು ಇಡೀ ಪುರ್ಸೊತ್ತಿಜ್ಜಿ ಸಂಡೇ ಅಂಡಲು ಒಂಜಿ ರೆಸ್ಟ್ ಮನ್ಪುಗಂದವಣ್ಣಗ ಬೊಡ್ಪೇರ ಮೂಲು ಒಂಜಿ ಪುಲ್ಲೆಗಂಡ ನಿಸುರು ಹಾಪುಂಡು ಬೇಲೆ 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 ಸೊ ಇನ್ನಿತ ರೆಗ್ಯುಲರ್ ರೂಟೀನ್ ಇಂಕಲ ಸಂಡೇದ ಇಂಚ ಪಂಡದು ಕಾಂಡೆ ಹಿಡ್ದು ಬಯ್ಯ ಮುಟ್ಟದ ನಿಕ್ಲೆಗ್ ವೀಡಿಯೋಸ್ ಬರ್ಪುಂಡು ತುಲೆ ಓಕೆ ಸೊ ಎಂಕ್ಲು ಇನಿ ಬಯ್ಯ ಒಂದು ನೆಕ್ ಬೀಚಿಗೆ ಪೋಯರೆ ಅಂತ ಡಿಸೈಡ್ ಮಾಡ್ದ ಅಲ್ಪ ಅಲ್ಲ ಪೋದು ಎಂಕ್ಲು ಬ್ಲಾಗ್ ಮಲ್ತ್ ಪಾಡುವ ಅಂಚ ಮಸ್ತ್ ಸಮಯ ಉಂಡು ಬೀಚಿಗೆ ಪೋಂದೆ ಮಸ್ತ್ ಸಮಯ ಉಂಡು ಸೊ ಅಲ್ಪ ಇಲ್ಲಿ ಬೀಚಿಗೆ ಪೋಯಿ ಪಣ್ಣದು ಒಂತೆ ಮೈಂಡ್ ಫ್ರೆಶ್ ಆಪುಂಡು ಇಡೀ ದಿನ ವರ್ಕ್ದ ಸ್ಟ್ರೆಸ್ ದೆತ್ತೊಂದು ಸಾಕಾಣು ಒಂತೆ ಬೀಚದ ಅಂಚಿ ಪೋಂಡ ನಮಕೊಂತೆ ಪಾಸಿಟಿವ್ ಎನರ್ಜೀಸ್ ಎಲ್ಲ ಬರ್ಪುಂಡು ಅವು ನಿಜವಾದಿಲ್ಲ ಪಾಸಿಟಿವ್ ಎನರ್ಜಿ ಬರೋಡಾಂಡಲ್ಲ ನಮ್ಮ ಬೀಚ್ ಸೈಡ್ ಪೋಡಿಗೆ ಬೋಡಿತಿನಾಂಡ ನಿಕ್ಕಲು ಗೂಗಲ್ ಇಡ್ಲ ಸರ್ಚ್ ಮಂತೂಲಿ ನಮ್ಗೆ ಆಯ್ನಾತ್ ಬೀಚ್ ಸೈಡ್ ಪೋಂಡ ಆಯ್ನಾತ್ ಫ್ರೆಶ್ನೆಸ್ ದಿಕ್ಕೊಂಡು ಸೊ ಮೈಂಡ್ ರಿಲ್ಯಾಕ್ಸ್ಗೋಸ್ಕರ ಎಂಕಲು ಈವ್ನಿಂಗ್ ಬೀಚಿಗೆ ಪೋದಿಲ್ಲ ಸೊ ಬೀಚ್ ಅಲ್ಪಲ್ಲ ವೀಡಿಯೋಸ್ ಮಂತ್ ಪಾಡುವ ಓಕೆ ಆ್ಯಂಡ್ ಸ್ಕಿಪ್ ಮನ್ಪೋಚಿ ನಿಕ್ಕಲು ಫ್ರೆಂಡ್ಸ್ ವೀಡಿಯೋ ಎಂಡ್ ಮುಟ್ಟತೂಲೆ ಬಕ್ಕ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪಚ್ಚಿ ಓಕೆ ಕೀಪ್ ಸಪೋರ್ಟಿಂಗ್ ಫ್ರೆಂಡ್ಸ್ ಬಕ್ಕ ತುಕ ಎಂಕ್ಲ ಪೂರ ನನ್ನ ಹಸ್ಬೆಂಡ್ಗೆ ಪಂಡ್ಯಾನೆ ಚಿಕನ್ ಕನ್ನೇರಂದು ಪಂಡ್ಯಾನ ನನ್ನ ಸುಕ್ಕ ಮನ್ಪೇನ ಆಯ್ತು ಹಂಗೆ ಮಸ್ತ್ ಸಮಯ ಸುಕ್ಕಲ್ಲ ಮನ್ಪಂದೆ ಮಸ್ತ್ ಸಮಯ ನಾನು ಪುಳಿ ಮುಂಚಿ ಪೂರ ಮೊರಣೆ ಮನ್ತಿದ್ದೇನೆ ಇನಿ ಸುಕ್ಕ ಮನ್ಪುಗ ಪಂಡದು ಅಂಚ ಈತೆ ಅಡುಗೆದೆಲ್ಲ ಪಾಡುವೇನು ಅಡುಗೆದ ಪಂಡ ಪೂರ ನಿಕ್ಲಿಗೆ ಆಲ್ರೆಡಿ ನಮ್ಮ ಆಲ್ಮೋಸ್ಟ್ ಕುಡ್ಲದಕ್ಲಿ ಪೂರೆಗ್ಲ ಸುಕ್ಕ ಎಂಚ ಮನ್ಪುನೊಂದು ಗೊತ್ತುಂಡು ಅಂಚಾನು ಸುಕ್ಕ ಎಂಚ ಮನ್ಪುನೊಂದು ತೂಪೋಜಾನು ಯಾನು ಮನ್ಪುನ ತೂಪವೇನು ಯಾನು ಎಂಚ ಪೂರ ಮಂತೊಂದುಲ್ಲೆ ಅಂದು ತೂಪವೇನು ಪ್ರಿಪರೇಷನ್ ನಿಕ್ಲಿಗೆ ಗೊತ್ತುಂಡು ಆಲ್ಮೋಸ್ಟ್ ನಮ್ಮ ಕುಡ್ಲದಕ್ಲಿ ಪೂರೆಗ್ಲ ಸುಕ್ಕ ಬಣ್ಣ ಗೊತ್ತುಂಡು ನಮ್ಮ ಕುಡ್ಲದ ಫೇಮಸ್ ರೆಸಿಪಿಯೇ ಸುಕ್ಕ ಒಯ್ಕ್ಲ ಬೂತೊಗವಡು ಕೋಲಗವಡು ಇಟ್ಲ ಫಸ್ಟ್ ಬರ್ಪುನಿ ಸುಕ್ಕ ಕೋರಿ ಸುಕ್ಕ ಅಂದು ಸೊ ಯಾನು ಇನಿ ಕೋರಿ ಸುಕ್ಕ ಮಂತೊಂದುಲ್ಲೆನು ಅಂಚನೆ ಈವ್ನಿಂಗ್ ಅನ್ನಾಗ ಬೀಚಿಗೆ ಪೋಂದುಲ್ಲ ಎಂಕುಲು ಪೂರ ಜೋಕ್ಲೆಗ್ಲ ಮಸ್ತ್ ಖುಷಿ ಆಗುದು ಮತ್ತು ಬೀಚ್ ಸೈಡ್ ಪೋಂಡ ಅಂಚೆ ಎಂಕುಲು ಈವ್ನಿಂಗ್ ಬೀಚಿಗೆ ಪೋಯರೆ ಡಿಸೈಡ್ ಮಾಡ್ದ ಸೊ ನಿಕ್ಲು ಫ್ರೆಂಡ್ಸ್ ನಿಕ್ಲು ಪೂರೆಲ್ಲ ಒಂಜಿ ಸಪೋರ್ಟ್ ಮನ್ಪುಲೆ ಪ್ಲೀಸ್ ಓಕೆ ದಯಪಂಡ ನಿಕ್ಲ ಸಪೋರ್ಟುಡು ಎಂಕ್ಲಿಗೆ ನನ್ನಲಾತ ಇನ್ಸ್ಪಿರೇಷನ್ ಬರ್ಕೊಂಡು ಮನ್ಪುಗ ಪಂಡದು ವೀಡಿಯೋಸ್ ಪೂರ ಕೊಡಲಾತ ಪಾಡ್ಗ ಪಂಡದು ಸೊ ಎನ್ನ ಬ್ಲಾಗ್ಸ್ಡು ಪೂರ ಟೈಪ್ದ ಒಂದು ವೀಡಿಯೋಸ್ ಉಪ್ಪುಂಡು ದೇಪಂಡ ಎನ್ನ ವಾಸ್ತು ಟಿಪ್ಸ್ ಕೊಡ್ಪೆ ಕಾಸ್ಮೆಟಿಕ್ಸ್ದ ಫುಡ್ದ ಟ್ರಾವೆಲಿಂಗ್ದ ಮಸ್ತ್ ಇನ್ಫಾರ್ಮೇಷನ್ ಉಪ್ಪುಂಡು ದೇಪಂಡ ಬ್ಲಾಗ್ ಪಂಡ ಒಂಜಿ ತಿನ್ಪುನ ಉಣ್ಪುನ ಪತ್ತುನತ್ತು ಎನ್ನಿಟ್ಟು ಎನ್ನ ಬ್ಲಾಗ್ಸ್ಡ್ ಪೂರಾ ಟೈಪ್ದ ಇನ್ಫಾರ್ಮೇಷನ್ ಕೊಡ್ಪೇನೆ A to Z ಹೆಲ್ತ್ದ ಬಗ್ಗೆ ಡಯಟಿಂಗ್ ಫುಡ್ದ ಪೂರ ಮಸ್ತ್ ಇನ್ಫಾರ್ಮೇಷನ್ ಕನೊಂದಿಲ್ಲೆ ಬ್ಲಾಗ್ಸ್ ಪಂಡ ಖಾಲಿ ಪೂರ ಟೈಪ್ದ ಎನ್ನ ಉಪ್ಪುಂಡು ಎನ್ನ ಪಂಡ ತಿನ್ಪುನನೇ ಅತ್ತು ಎನ್ನ ಬ್ಲಾಗ್ಸ್ ಪಂಡ ಪೂರ ಇನ್ಫಾರ್ಮೇಷನ್ ಗುಡ್ ಇನ್ಫಾರ್ಮೇಷನ್ ಉಪ್ಪುಂಡು ಡಯಟಿಂಗ್ ಬಕ್ಕ ವಾ ಟೈಪ್ದ ಕಾಸ್ಮೆಟಿಕ್ಸ್ ಪಾಡ್ನ ಸ್ಕಿನ್ ಗೆಡ್ಡೆ ಪೂರ ಟೈಪ್ದ ಎನ್ನ ಒಂದೆಟು ನನ್ನ ಬರ್ಪುಂಡು ಸೊ ನಿಕುಲ್ ಪೂರ ಫ್ರೆಂಡ್ಸ್ ಎಂಕ್ ಸಪೋರ್ಟ್ ಮನ್ಪುಲೆ ಓಕೆ ಪಿದಾಡಿಯರು ಮಾರ್ಕೆಟ್ಗೆ ಪಿದಾಡಿಯರು ಎನ್ನ ಮಗೆಲ್ಲ ಪಿದಾಡಿಯರು ಬಾಬಾ ಹಾಯ್ ಸೋನು ಅಂಚೆ ಚಿಕನ್ ಕಂಡ್ರೆ ಪಿದಾಡಿಯರು ನಾನು ಚಿಕನ್ ಮಂತದ್ದು ಒಂಜಿ ಕುಂಟು ವಾಶ್ ಪಾಡೋಡು ಒಂದು ಸಂಡೇ ದಾನಿಲ್ ಒಂಜಿ ಪುಟ್ಟ ಜೆಪ್ಪುಗಂದ ಪನ್ನಗ ಅವಲ ಇಜ್ಜಿ ತುಲೆ ಎನ್ನ ಹಸ್ಬೆಂಡ್ ಅದಾಣಲು ಒಂಜಿ ಪಂಡಿಜಿನವರೆಗೆ ಸಮಾಧಾನ ಇಜ್ಜಿಗೆ ಮುಂಚ ತುಲೆ ಹಾಂ ಬಾಯ್ ಎನ್ನ ಹಸ್ಬೆಂಡ್ ಎಪ್ಪಲ ಮಿಡ್ಲುಡು ಯಾನ್ ಪಾತೆನಗ ಮಿಡ್ಲುಡು ಒಂಜಿ ದದಾಂಡಲು ಒಂಜಿ ಪನೊಂದು ಉಪ್ಪು ಇರು ಮುಂಚ ಫ್ರೆಂಡ್ಸ್ ನಿಕ್ಲು ಒಂಜಿ ಎನ್ನ ಫಸ್ಟ್ದ ವೀಡಿಯೋಸ್ ತೂಲೆ ಒಬ್ಸರ್ವ್ ಮನ್ಪುಲೆ ಬಕ್ಕ ಇತ್ತೆದ ವೀಡಿಯೋ ಒಬ್ಸರ್ವ್ ಮನ್ಪುಲೆ ಯಾನ್ ಮಸ್ತ್ ವೆಯ್ಟ್ ಲಾಸ್ ಮಲ್ದೇನು ಡಯಟಿಂಗ್ ಫುಡ್ಲ ಏನು ಪನ್ಪೇನ್ ನಿಕ್ಲಿಗು ದೇಪಂಡ ಮಸ್ತ್ ಫ್ಯಾಟ್ ಇತ್ತು ನನ್ನ ನಮಕ್ ದಾಲ ಬೇಲೆ ಮನ್ಪೆಲ್ಲ ಹಾಕುಜಿ ಬಕ್ಕ ಒಂಥರ ಲೇಸಿನೆಸ್ ಉಪ್ಪುಂಡು ಸೊ ಯಾನು ವೆಯ್ಟ್ ಲಾಸ್ ಮಲ್ತೆ ಅವು ಎಂಚ ಮಲ್ದೆ ಅವಕ್ಕೆ ದಾದ ಡೇಟಿಂಗ್ ಫುಡ್ಡು ದಾದ ತಿಂಡ ಸ್ಲಿಮ್ ಹಾಪೇರು ಅವು ಪೂರ ಕುಡಂಜಿ ಬ್ಲಾಗ್ಡೆನ್ನ ಬರ್ಪುಂಡು ದೇಪಂಡ ಇನಿಯನ್ನ ಇಲ್ಲದ ರುಟೀನ್ದ ಬಗ್ಗೆ ವೀಡಿಯೋಸ್ ಮಂತದ್ದು ಪಾಡೋದಿಲ್ಲ ಬಕ್ಕ ಇಂಕ್ಲ ಫುಡ್ ಪ್ರಿಪರೇಷನ್ ಬಕ್ಕ ಇಂಕ್ಲು ಬೀಚಿಗೆ ಹೋಗ್ಪುನ ಪೂರ ಪಾಡುವೆ ಇನಿತ ಬ್ಲಾಗ್ಡು ಸೊ ಕುಡರ ಪಾಡನಾಗ ನಾನು ಡಯಟಿಂಗ್ ಫುಡ್ದ ಪಾಡುವೆ ಓ ಪಾಡನ ಒಂತೆ ವೆಯ್ಟ್ ಎನ್ನ ತೂಲೆ ಫಸ್ಟ್ದ ವೀಡಿಯೋಸ್ ತೂಲೆ ಎಂಚ ಮಸ್ತ್ ಡುಮ್ಮಿತ್ತಂದು ಲೇಸಿನೆಸ್ ಉಪ್ಪುಂಡು ದೇಪಂಡ ನಮ್ಗೆ ಓಲ ಬೇಲೆ ಮನ್ಪ್ರತಿ ಸ್ಲಿಮ್ ಇತ್ತು ನನ್ನ ಸ್ಲಿಮ್ ಫಿಟ್ ಉಪ್ಪುಂಡು ಬಾಡಿ ಸೊ ಯಾನ್ ಮೆಡಿಟೇಷನ್ ಮಂತೊಂದಿಲ್ಲ ಐತೊಟ್ಟಿಗೆ ಮೆಡಿಟೇಷನ್ ಮನ್ಕೊಡು ಮೇಯ್ನ್ ಮನುಷ್ಯಗೆ ಬೋಡಿತೀನಿ ಮಸ್ತ್ ಸ್ಟ್ರೆಸ್ ಉಪ್ಪುಂಡು ವರ್ಕ್ ಪಂಡ ಆ ಸ್ಟ್ರೆಸ್ ಹಾಕ್ಲಿಕ್ಕೆ ಪಿದೆ ಬರ್ರ ಪೂಜಿ ಸೊ ನಮಕ್ ನಮ್ಮ ದೇಪಂಡ ಯಾನ್ನ ಫಸ್ಟ್ದ ನೇಚರ್ ಯಾನ್ ಮಸ್ತ್ ಅಗ್ರೆಸಿವ್ ದಾಲ ಪಂಡ ಹೊರನೆ ಬದುಕೊಂದು ಲಾಗಿನ ಅಂಚ ಪುರಿತ್ತನು ಸೊ ಯಾನಿತ್ತೆ ಮೆಡಿಟೇಷನ್ ಮಂತೊಂದಿಲ್ಲೆ ನಮ್ಮ ಮೆಡಿಟೇಷನ್ ಮಂತನ ನಮ್ಮ ಮೈಂಡನ್ನ ನಮಕ್ಕೆ ಕಂಟ್ರೋಲ್ ಮನ್ಪುಲೆ ದೇಪಂಡ ಇಜಿನಾಂಡ ಯಾನ ದಾಲ ರೀಸನ್ ಪಂಡ ಅವು ಬದುಕೊಂದು ಲಾಗಿನ ಪುರಿತ್ತನು ಅಗ್ರೆಸಿವ್ ಇತ್ತನು ಅಗ್ರೆಸಿವ್ ಮಸ್ತ್ ಕಂಟ್ರೋಲ್ ಬರ್ತನು ಸೊ ಲೇಡೀಸ್ ಸ್ಪೆಷಲಿ ಲೇಡೀಸ್ಗೆ ಅನ್ಪನ್ಪುನು ಎಲ್ಲ
ಲೇಡೀಸಿಗೆ ಒಂದು ಮಸ್ತ್ ಹೆಲ್ಪ್ ಹಾಕೋಣ ದೇಪಣ್ಣ ನಿಮಗೆ ಮೆಡಿಟೇಷನ್ ಮಾಡ್ಕೊಳ್ಳಿ ದೇಪಣ್ಣ ಇಲ್ಲದ ಐತ ನೆತ್ತ ಪಣ್ಣದು ಲೇಡೀಸಿಗೆ ಮಸ್ತ್ ಟೆನ್ಷನ್ ಹಾಕೋಣ ಜೋಕುನ ಎಜುಕೇಷನ್ ಐತ ನೆತ್ತ ಇಲ್ಲದ ಪ್ರತಿವರೆಗೂ ಉಪ್ಪುಂಡು ಟೆನ್ಷನ್ ಸೊ ಮೆಡಿಟೇಷನ್ ಮಾಡ್ಕೊಳ್ಳಿ ಐತ ಒಟ್ಟಿಗೆ ಡಯಟಿಂಗ್ ಫುಡ್ ಅವು ಒಂದು ಪುರದೆ ನನ್ನ ಬಾಡಿಲ್ಲ ಮೇಂಟೈನ್ ಮಾಡ್ಕೊಳ್ಳಿ. A few moments later. 2 hours later. ಅವೇ ನಿಕುಲ್ಲ ಮಂತಾಡ ಖಂಡಿತವಾದ ಸಕ್ಸಸ್ ಆಗ್ತದೆ. ಓಕೆ ಫ್ರೆಂಡ್ಸ್ ಎಮ್ಮಂಗಿ ವಾಶ್ ನನಗೆ ವಾಶ್ ಬಂದು ಸ್ಟಾರ್ಟ್ ಆಗಿ ವಾಶ್ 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 ಓಕೆ ತುಂಟು ವಾಶಿಗೆ ಪಾಡಿ ನಾನೊಂದು ಅಟಿಲ್ ರೆಡಿ ಆಗೋದು ಅಟಿಲ್ ಪೂರ ರೆಡಿ ಆದ ಒಂದು ಪ್ರಿಪರೇಷನ್ ಮಾಡ್ಕೊಂಡು ಚಿಕನ್ ಸುಕ್ಕ ಬಕ್ಕೋಜಿ ಒಂತೆ ಜೆಪ್ಪುನ್ ಮಧ್ಯಾಹ್ನ ಬಕ್ಕ ಬಯ್ಯ ರೆಡಿ ಆಗೋದು ಗೀಚು ಬೇರೆ. ಕೋರಿ ಸುಕ್ಕ ರೆಡಿ ಆಂಡ್ ಈತೆ ನನ್ನ ಮನಸ್ಸಿಗೆ ಕುಲ್ದೀನಿ. ಓಕೆ ತುಲೆ ಕೋರಿ ಸುಕ್ಕ ನನ್ನ ರೆಡಿ ಮನಸ್ಸು ಮಂತದ್ದು ಬಕ್ಕ ನನ್ನ ಬೀಚಿಗೆ ರೆಡಿ ಹಾಕೊಂಡು ಓಕೆ ಇಲ್ದೇನು ಬಾ ಫ್ರೆಂಡ್ಸ್ ಎಂಕುಲ್ ಪೂರ ರೆಡಿ ಬೀಚಿಗೆ ಬೇರೆ ನಾನು ಅಲ್ಪಬೋದು ಬೀಚದ ಅಲ್ಪಬೋದು ವೀಡಿಯೋಸ್ ಮನ್ಕೊಂಡು ಪೂರ ಜೋಕುಲು ಹಸ್ಬೆಂಡ್ ಪೂರ ರೆಡಿ ಆಯ್ರು ನಾನು ಅಲ್ಪಬೋದು ಅಲ್ಪ ಅಂತೆ ವೀಡಿಯೋಸ್ ಮಂತ್ ಪಾಡ್ಬೇಕು ಪೂರ ರೆಡಿ ಆಯ ನಾನು ಅಲ್ಪ ಬೀಚಿಗೆ ಹೋದು ಅಲ್ಪ ವೀಡಿಯೋಸ್ ಮಂತ್ ಪಾಡುವ ತುಲ ಇಲ್ಲೇ ಅಂತಿಲ್ಲ ಪೋಯರ್ನೆ ಬಾರಿ ಡಬಸ್ ಪೋಯರ್ನೆ ಹಂಚಿದ್ದು ಒಂದು ಓಕೆ ಅಲ್ಪ ಬೀಚದ ಅಲ್ಪ ಮಂತ್ ಪಾಡು ಓಕೆ ಓಕೆ ಫ್ರೆಂಡ್ಸ್ ಐ ಆಮ್ ಬ್ಯಾಕ್ ಅಗೇನ್ ಎಂಕುಲು ಬತ್ತ ಬೀಚಿಗೆ ಬತ್ತ ಕಂಡಬಟ್ಟೆ ಕ್ರೌಡ್ ಉಂಟು ನೇಟಿಪುರ ಅದರಲ್ಲೇ ಕಂಡಬಟ್ಟೆ ಕ್ರೌಡ್ ಪಸಂದ್ ಬರ್ತಾನ ಪೆಂಚಿನ ಕಂಡಬಟ್ಟೆ
ಪಾನಿಪುರಿ ರುಚಿಂಟು ಎಂಚಿನ ಕೊಂಚ ನೀರು ಒಂಜಿದೆ ಬಿಸ್ಲರಿ ನೀರು ಫ್ರೆಂಡ್ಸ್ ನಿಕ್ಲಿಗೆ ಚರ್ಮುರಿ ಅನ್ನ ಚೆನ್ನಾಗಿರೋದು ಹಾಂ ಮುನ್ಕೋದಿಲ್ಲ ಹೋಗು ಬಲಯ್ಯ ಹೆಂಗ್ ಬರ್ತಿ ಮಸ್ತ್ ಖುಷಿ ಅವನುಂಡು ದಾದ ಬರ್ನಾಗ ಮೂಲು ಗೊಬ್ಬರ ಮಸ್ತ್ ಸಮಯ ಒಕ್ಕ ನೀರು ಗೊಬ್ಬಿನಿ ಮಸ್ತ್ ಶಾರ್ಟ್ಸ್ ಪಾಡ್ದೆ ವೀಡಿಯೋಸ್ ಏರ್ ಪೂರ ಶಾರ್ಟ್ಸ್ ತೂಂದಿರ್ತದೆ ಶಾರ್ಟ್ಸ್ ಇರ್ತದೆ ಮಸ್ತ್ ವೀಡಿಯೋಸ್ ಉಂಡು ತುಲೆ ಲೈಕ್ ಹೋಗ್ಲಿಕ್ಕೆ ಆನ್ಲೈನ್ ಹಸ್ಬೆಂಡ್ಲ ಕುಲೋಂದ ತುಲೆ ಜೋಕುಲು ಎದುರುಡು ಬೀಚಿಡು ಗೊಬ್ಬೊಂದುಲ್ಲೇರು ಆಂಡ್ ನೈಟ್ ಆಂಡ್ ನನ್ನ ಎಂಕ್ಲ ಆಂಡ್ ಮಸ್ತ್ ಖುಷಿ ಆಂಡ್ ಮುಲ್ಪ ಬೀಚ್ ಬರ್ತದೆ ಅಂತ ಮೈಂಡ್ ಎಲ್ಲ ರಿಲೀಫ್ ಆಂಡ್ ಮಸ್ತ್ ಖುಷಿ ಆಂಡ್ ಹಸ್ಬೆಂಡ್ ಕುಲೊಂದಿತ್ತೀರಿ ಯಾನ್ ಬೊಕ್ಕ ಏನಾರ ರಡ್ಡು ಜೋಕುಲು ಗೊಬ್ಬೊಂದಿತ್ತ ವಿಡಿಯೋ ಪೂರ ನಿಕ್ಲಿ ಪೂರ ಇಷ್ಟ ಆಂಡ ಫ್ರೆಂಡ್ಸ್ ಪ್ಲೀಸ್ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಖುಷಿ ಓಕೆ ಗೋಬಿ ಯಾವ್ದವಲ್ಲ ಅವು ಗೋಬಿ ಅಂತೀಯಾ ತೀರ್ದಿಂಟು ಜರೇ ಸೇವ್ಪುರಿ ಗೋಬಿ ತಿನ್ನೋದಿಲ್ಲ ನನ್ನ ಆಂಡ್ ಟಯರ್ಡ್ ಆತನು ಫುಲ್ಲು ನನ್ನ ಇಲ್ಲ ಕೂತ್ಕೊಂಡು